ಸೊ ಬಾಲಿವುಡ್ ದಾದ ನಮ್ಮಕ್ಕಳು ಪೂರ ಬೇಲೆ ಮಲ್ಪೆರ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಅವಡು ಅದು ಅಕ್ಕಲ್ಲೇನು ಮುಟ್ಟ ರೀಚ್ ಮಲ್ಪುನಂಚಿನ ಒಂದು ಕೆಲಸ ಈ ತುಳು ಸಿನಿಮಾ ಮಲ್ತೊಂದುಂಡು ದೇವದಾಸ್ ನಲ್ಲಿಲ್ಲ ಸೊ ಒಂದು ಸ್ಪೆಷಲ್ ಅಪ್ರೋಚ್ ನಮ್ಮ ಇಂಡಸ್ಟ್ರಿಗೆ ಪನಿಯರ ಇಷ್ಟ ಮಲ್ಪಂದು ಮಸ್ತ್ ಎಂಕ್ಲೆಗೆ ಬೋರ್ಡ್ ಆಪಿನಂಚಿನ ವಿಚಾರ ಬಿಡುಗಡೆ ಆಪನ ಮುಟ್ಟ ಮಾತ್ರ ಒಂದು ಪ್ರೊಡ್ಯೂಸರ್ನ ಪಿಕ್ಚರ್ ಇದೆ ಒಂದು ಆಕ್ಟರ್ನ ಪಿಕ್ಚರ್ ಬಿಡುಗಡೆ ಆತಿನ ನಿಮಿಷ ಆ ಪಿಕ್ಚರ್ ನಂಗಿಲ್ಲ ಮಾತ ತುಳುವರ್ನ ಪಿಕ್ಚರ್ ಅಂತ ಎನ್ನದು ಆ ಪಿಕ್ಚರ್ ನಮ್ಮ ಪೂರ ಪ್ರೋತ್ಸಾಹ ಕೊಡ್ತಾನಂಚಿನ ಕೆಲಸ ಕಾರ್ಯ ನಮ್ಮ ಮಲ್ಕೋಡು ಮಸ್ತ್ ಜನ ನೆಟ್ ಪೊಣ್ಣು ಜೋಕಲು ಬಹುಶಃ ಈ ಫಿಲ್ಮ್ಗಳು ಎಸ್ಪೆಷಲಿ ಈ ಫಿಲ್ಮ್ಗಳು ಮಸ್ತ್ ಪೊಣ್ಣುಗಳು ಸಹ ನಿರ್ದೇಶಕರಾದ ತಂತ್ರಜ್ಞರಾಗಿ ಕೆಲಸ ಮಾಡಿದೆ. ಮಿತ್ರ ನಂಚಿನ ಎಲ್ಟನ್ ಅವ್ರನ್ನ ಆ್ಯಕ್ಟಿಂಗ್ ಮಂಚಿನಂಚಿನ ಒಂದು ಮೂವಿ ದೇವದಾಸ್ನ ರೀಲೇ ಪಿಕ್ಚರ್ ಬಿಡುಗಡೆ ಆಗುದುಂಟು. ಬಹುಶಃ ಮಸ್ತ್ ವರ್ಷದ ಪರಿಚಯ ಆಗ್ತದೆ ನಾನು ಯಾಪಲ ಅದನ್ನು ತೂನಾಗ ಇದು ಡೌನ್ ಟು ಅರ್ತ್ ಆಚಿನಂಚಿನ ಒಂದು ಭಾರಿ ಪಾಸಿಟಿವ್ ಎನರ್ಜಿ ಇತ್ತಿನಂಚಿನ ವ್ಯಕ್ತಿ ಅಂಚೆ ಅವರಿಗೆ ಪ್ರೋತ್ಸಾಹ ಕೊಡ್ಕೊಳ್ಬೇಕು ನಿಟ್ಟಿನಡೆ ಈ ಕಾರ್ಯಕ್ರಮಕ್ಕೆ ಬೈದೆ. ಬಹುಶಃ ಒಂಜಿ ಕಾಲಡು ಸಿನಿಮಾ ಇಂಡಸ್ಟ್ರಿ ಬಂದಾಗ ಬಾಲಿವುಡ್ದ ಯುಗ ನಡೆದೊಂದಿರ್ತದೆ ಅವಾಗ ಬಕ್ಕ ಒಂಜಾತ್ ತಮಿಳು ಫಿಲ್ಮ್ ಬಕ್ಕ ಕನ್ನಡ ಪಿಕ್ಚರ್ ರಾಷ್ಟ್ರ ಮಟ್ಟದ ಸುದ್ದಿ ಮಾಡ್ತಾನೆ ಅಂಡ ಎನ್ನ ಅನಿಸಿಕೆ ಎಂಚಿನ ಪಂಡ ಇತ್ತೆ ತುಳು ಪಿಕ್ಚರ್ದ ಯುಗ ಪ್ರಾರಂಭ ಆಗ್ತದೆ. ಇಡೀ ವಿಶ್ವ ತುಳುನಾಡ್ದಂಚಿ ಮೋನೆ ಮಲ್ತದ ಎಂಕಲ್ನ ಸಂಸ್ಕೃತಿ ಎಂಚಿನ ಎಂಕಲ ಆಚಾರ ವಿಚಾರನ ತಿರುವನ್ನ ಪ್ರಯತ್ನ ಮಂತೊಂದುಲ್ಲೇರು ನೆಕ್ ಭಾರಿ ಮಲ್ಲ ಕೊಡುಗೆ ಕೊಡ್ತೀನ ಈ ತುಳು ಚಿತ್ರ ಈ ಇಂಡಸ್ಟ್ರಿ ಅಂಚಾದ ಏನು ಯಾಪಲ ಒಂಜಿ ಪಾತ್ರ ಬಂಡುಂಡು ಭಾರಿ ಭಂಗ ಮತ್ತದ ತುಳು ಪಿಕ್ಚರನ್ನು ತಯಾರು ಮಲ್ಪೇರು ಅಣ್ಣ ನಮ್ಮ ಏತ ತುಳು ಪಿಕ್ಚರ್ಗೆ ಪ್ರೋತ್ಸಾಹ ಕೊಡ್ಕೊ ಬಂದ ಒಂಜಿ ನಮ್ಮ ಇದೇ ಅರ್ಥ ಮಾಡ್ಕೊ ನೋಡು ಹೊಸ ಒಂಜಿ ಪಿಕ್ಚರ್ ಬಿಡುಗಡೆ ಆಪನ ಮುಟ್ಟ ಮಾತ್ರ ಒಂಜಿ ಪ್ರೊಡ್ಯೂಸರ್ನ ಪಿಕ್ಚರ್ ಇದೆ ಒಂದು ಆಕ್ಟರ್ನ ಪಿಕ್ಚರ್ ಬಿಡುಗಡೆ ಆತಿನ ನಿಮಿಷ ಆ ಪಿಕ್ಚರ್ ನಂಗಿಲ್ಲ ಮಾತ ತುಳುವರ್ನ ಪಿಕ್ಚರ್ ಅಂತ ಎನ್ನದು ಆ ಪಿಕ್ಚರ್ ನಮ್ಮ ಪೂರ ಪ್ರೋತ್ಸಾಹ ಕೊಡ್ತಾನಂಚಿನ ಕೆಲಸ ಕಾರ್ಯ ನಮ್ಮ ಮಲ್ಕೋಡು ಅಂಚನೆ ಈ ಪಿಕ್ಚರ್ ಆಕ್ಟಿಂಗ್ ನಂಚಿನ ಮಾತ ಕಲಾವಿದರಿಗೆ ಬಕ್ಕ ಈ ಪೂರ ಈ ಕಲಾವಿದರ ತೆರೆದ ಬೆರಡು ಬೇಲೆ ಮಂತನಕ್ಲಿ ಪೂರ ದೇವರ ನನಾತ್ ಒಂದು ಶಕ್ತಿ ಕೊರಾಡು ನನಾತ್ ಪಿಕ್ಚರ್ ನುಕ್ಲು ಮಲ್ಪನಾತ್ ಶಕ್ತಿ ಆ ದೇವರ ನುಕ್ಲಿ ಕೊರಾಡು ಪಂಪನ ಪಾತ್ರ ಪನಂದು ಈ ಪಿಕ್ಚರ್ಗೆ ಶುಭವನ್ನು ಹಾರೈಸದೇನ ಪಾತ್ರ ಮುಕ್ತಾಯವಂತೆ ಜೈ ಏನಿಡಿದ ತುಳುನಾಡೋರ್ಮೆ ನೀನು ತೋಜವಾಡು ಮಾತ್ರ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಮಾತ್ರಗಳ ಶುಭವನ್ನು ಬಯಕೊಂದಿಲ್ಲ ಇಲ್ಲಿ ಇಲ್ಲಡು ದೇವದಾಸ್ನಲ್ಲಿ ಇಲ್ಲ ಮುಟ್ಟಡಂದು ಈ ಸಂದರ್ಭದಲ್ಲಿ ಎಡ್ಡೆಪ್ಪನ್ನು ಬಯಕುವ ನಮಸ್ಕಾರ. ಜನ ತೂನಾಗನೆ ಮಸ್ತ್ ಜನ ಸಪೋರ್ಟ್ ಅಂತ ಬೈದೇರು ಪಿಕ್ಚರ್ಗೆ ಅಂಚನೆ ಪಿಕ್ಚರ್ ತೂದು ಮಾತೆಲ್ಲ ಸಪೋರ್ಟ್ ಅಂದ್ಬಿಡ್ಲೆ ತೇಜಸ್ವಿನೊಂದು ರಡ್ನೇ ಪಿಕ್ಚರ್ ತುಡರೆ ಒಂದೊಂದು ರಡ್ನೇ ಪಿಕ್ಚರ್ ಆರೇಗಲ ಶುಭಾಶಯ ಪಿಕ್ಚರ್ ಆ್ಯಕ್ಟ್ ಮಂದಿನ ಮಾತ್ರೆಗಳ ಒಂದು ಎಡ್ಡೆ ಪುದರಗಳು ಮಾತೆಲ್ಲ ಸಪೋರ್ಟ್ ಅಂತೆ. ಥ್ಯಾಂಕ್ ಯು ವೆರಿ ಮಚ್. ಈ ಪಿಕ್ಚರ್ ಯಶಸ್ವಿ ಆವಡು ಐಟ್ ವೆಲ್ ಮಂತಿನ ಆ್ಯಕ್ಟಿಂಗ್ ಮಂತಿನ ಕಲಾವಿದರು ಬೊಕ್ಕ ಪೂರೆಲ್ಲ ಯಾರು ಅಭಿನಂದನೆ ಪಡೋದಲ್ಲ ಅಂಚನೆ ಈ ಪಿಕ್ಚರ್ನ ಮಾತೆಲ್ಲ ತುಳು ಅಭಿಮಾನಿಗಳು ಪೂರೆಲ್ಲ ತೂದು ಟಾಕಿಸ್ ಬರ್ತದೆ ತೂದು ಸಪೋರ್ಟ್ ಮಾಡ್ಕೊಳ್ಳೆ ಪಡೋದಿಲ್ಲ ದಯ ಮಾಡ್ತದೆ ಪೂರೆಲ್ಲ ಬದ್ದು ಟಾಕಿಸ್ಗೆ ಬರ್ತದೆ ತುಲೆ ಮಾತರೆಗಳ ಸುಂದೆನು ದೇವದಾಸಲ್ಲಿ ಪಂಪಿನ ಒಂದು ಟೈಟಲೇ ಭಾರಿ ಆಕರ್ಷಣೆ. ತುಳು ಚಿತ್ರರಂಗ ಇಂಚ ಬೆಳವಣಿಗೆ ಯಾವೊಂದು ಪಣ್ಣಾಗ ಹಾಲಿವುಡ್ ತಂತ್ರಜ್ಞರೇ ತುಳು ಸಿನಿಮಾಗಳ ಉಲ್ಲೇರು ತುಳು ಜನಕುಲ್ಲ ಹಾಲಿವುಡ್ ಉಲ್ಲೇರು ಪಂಪಿನ ಈ ದೇವದಾಸಲ್ಲಿ ಅದು ಗೊತ್ತಾಗೋದು ನೆತ್ತ ಟೆಕ್ನಿಷಿಯನ್ ಆವಡು ಆರ್ಟಿಸ್ಟ್ ಆವಡು ಮಾತೆಲ್ಲ ಪ್ರಬುದ್ಧರಾದವರು ಪ್ರಬಲವಾದ ತುಳು ಚಿತ್ರರಂಗಕ್ಕೂ ಮುಖನ ಪೋಷಣೆ ಭಾರಿ ಎಡ್ಡೆ ಉಂಟು ಅಂಚಾದ ಮುಖ್ಯವಾದ ಎಕಡೆ
ನಂದನ್ ಮಲ್ಲೆ ಪಂಡಿಲಕ್ಕನೆ ಇತ್ನಟ್ಟ ಸಿನಿಮಾ ಪ್ರೊಡ್ಯೂಸರ್ನ ನಿರ್ದೇಶಕರನ್ನ ಇತ್ತೆ ಇನ್ನಿಡ್ದು ಬೊಕ್ಕ ನಮ್ಮ ಈ ಸಿನಿಮಾ ತುಳುವೆರ್ನ ಸಿನಿಮಾ ಅಂಚಾದ ತುಳುವೆರು ಮಾತೆರಲ ಪ್ರೋತ್ಸಾಹ ಕೊರೋಡೊಂದು ವಿನಂತಿ ಬಂತಂದು. ಮಾತಾಡಲಿಲ್ಲ ನಮಸ್ಕಾರ. ಇಡೀ ದೇವದಾಸನಲ್ಲಿ 24 ರಿಲೀಸ್ ಆಗ್ತದೆ. ಕುಡೊಂಜಿ ನಮ್ಮ ತುಳು ಸಿನಿಮಾಗ ನನೊಂಜಿ ಗರಿ ಬನ್ನಿಯರನ್ನು ಇಷ್ಟ ಮಲ್ಪ. ಆ್ಯಂಡ್ ಸ್ಪೆಷಲಿ ಅದು ಈ ತಂಡದ ಒಂದು ಥಾಟ್ ಪ್ರೊಸೆಸ್ ದಾದ ಉಂಡ ಹಿಂಗೆ ಮಸ್ತ್ ಇಷ್ಟ ಆಯ್ನ ಸಾಧಾರಣ ಮನ್ನಾಗ ಇದು ತೇಜಸ್ ಬಾಯ್ ಆವಡು ಅಥವಾ ಎಲ್ಟನ್ ಆವಡು ಅಥವಾ ನೆಟ್ಟು ಬೇಲೆ ಮಲ್ಪುನಾಗಲು ಪೂರ ಪ್ರಬುದ್ಧರು ಸುಮಾರು ವರ್ಷ ಇಂಡಸ್ಟ್ರಿ ಎಕ್ಸ್ಪೀರಿಯನ್ಸ್ ಇದ್ದಿನ ಅಂಚಿನ ಜನಗಳು. ಸೊ ಇನಿ ಆಕಲು ಬರ್ತದೊಂದು ತುಳು ಸಿನಿಮಾ ಕೈ ಪಾಡ್ದೇರ ಅವಳ ದೀಪಕ್ ಸಿಂಗ್ ಅರೆ ತುಳು ಬರ್ಪೂಜಿ ಬಟ್ ಹಿ ಹ್ಯಾಸ್ ಪ್ರೊಡ್ಯೂಸ್ಡ್ ಇಟ್. ಸೊ ಆ ಬರ್ಪು ಯಾಕೆ ಅಂತ ಇಂಟರ್ವ್ಯೂ ಪಾಡ್ದಿನ ಕಾಸು ಬರೋಣ ಅವು ಎಟ್ಟ ಅದು ಎಟ್ಟ ನಮ್ಮದಾದ ಬಟ್ ಸ್ಟಿಲ್ ಯಾಪ ಅನ್ಕೊಂಡು ಏರೆಗ್ಲ ಅಗತ್ಯನೇ ಜಿ ನಮ್ಮ ಇಂಡಸ್ಟ್ರಿಗೆ ಬರ್ತದ್ದು ಇದು ನಮಕ್ ಬಂಡವಾಳ ಪಾಡ್ದು ಮಾತ್ರ ನಮ್ಮ ತುಳು ತಗ್ಲಿಗೆ ಒಂದು ಬೇಲೆ ಕೊರಪಿನ ಆವಡು ಅದು ನಂದನ್ ಮಲ್ಲಿ ಬೇಗ ಒಂದು ಅನೌನ್ಸ್ ಮಾಡ್ತದಿಲ್ಲ ಫಿಲ್ಮ್ ಅನೌನ್ಸ್ ಮಾಡ್ತದಿಲ್ಲ ನಂದನ್ ಮಲ್ಲಿ ನಿಜವಲ್ಲ. ಫಸ್ಟ್ ಆಫ್ ಆಲ್ ಹಾರ್ಡ್ಲಿ ಕಂಗ್ರ್ಯಾಚುಲೇಷನ್ಸ್. ಅಂಡ್ ಥಾಟ್ ಪ್ರೊಸೆಸ್ ದಾದ ಅಂದಾಗ ಸೊ ಬಾಲಿವುಡ್ ದಾದ ನಮ್ಮ ಮಕ್ಕಳು ಕೂಡ ಬೇಲೆ ಮಲ್ಗ್ಯಾರ ಆ ಒಂದು ಎಕ್ಸ್ಪೀರಿಯನ್ಸ್ ಆವಡು ಅದು ಅಕ್ಕಲ್ಲೇನು ಮುಟ್ಟ ರೀಚ್ ಮಲ್ಪುನಂಚಿನ ಒಂದು ಕೆಲಸ ಈ ತುಳು ಸಿನಿಮಾ ಮಲ್ತೊಂದುಂಡು ದೇವದಾಸ್ನಲ್ಲಿಲ್ಲ. ಸೊ ಒಂದು ಸ್ಪೆಷಲ್ ಅಪ್ರೋಚ್ ನಮ್ಮ ಇಂಡಸ್ಟ್ರಿಗೆ ಪನಿಯರ ಇಷ್ಟ ಮಲ್ಕೊಂಡು ಮಸ್ತ್ ಎಂಕ್ಲೆಗೆ ಬೋರ್ಡ್ ಆಪಿನಂಚಿನ ವಿಚಾರ ದಯಮಾಡ ನಮ್ಮ ಮೂಲೆ ಇಲ್ಲ ನಮ್ಮ ಮುಲ್ಪರ್ದು ಬಿದೇ ಬೋರ್ಡ್ ಇದ್ದ ಸಂಚಾರದ ಈ ಸಿನಿಮಾದ ಮುಖೇನ ನನಾತ್ ನಮ್ಮ ತುಳು ಭಾಷೆದ ಆವಡ ಅಥವಾ ತುಳು ಫಿಲ್ಮ್ಸ್ ಎಡ್ಡೆ ರೀತಿಡು ವರ್ಕ್ ಆವೊಂದುಂಡು ಬಂದು ಇವನ್ ಬಾಲಿವುಡ್ ಮುಟ್ಟೆಲ್ಲ ರೀಚ್ ಆಗ್ತದೆ. ಸೊ ಒಂದು ಮಸ್ತ್ ಎಡ್ಡೆ ವಿಷಯ ಆ್ಯಂಡ್ ಹಾರ್ಟ್ಲಿ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಟೀಮ್ ದೇವದಾಸ್ನ ನೀಲೆ ಪರ್ಫಾರ್ಮ್ ಮಾಡ್ತಾನೆ ಅದ್ವಿತಿ ಇವಾಗ ಎಲ್ಟನ್ ಬಾಯ್ ಎಡ್ಡೆ ಆಕ್ಟರ್ಸ್ ನಕಲು ಆ್ಯಂಡ್ ಐತ ಒಟ್ಟು ಮಸ್ತ್ ಜನ ಅನೂಪ್ ಸಾಗರ್ ಅಕಲ್ ಕೂರೆಲ್ಲ ಒಳ್ಳೆಯರು. ಸೊ ದೇವದಾಸ್ ಸರ್ ಬೈದೇರು ಮೇನ್ ಇದ್ದ ಕೇಂದ್ರ ಬಿಂದು ಸರ್ ಯಾನ್ ಎಮ್ ಸಿ ಬಲ್ಲೆ ಜೋರ್ದ ಒಂದು ತಾಕಿ ಬರೋಡು ಬಂದು ವಿನಂತಿ ಶರ್ಮಿಳಾ ಮ್ಯಾಮ್ ರೈತ ಒಟ್ಟು ಅಕಲ ದಯಮಂತ ವೇದಿಕೆ ಬರೋಡು ಒಂದು ವಿನಂತಿ ಬಂದಿಲ್ಲ. ಸೊ ಅವ್ನ ಎಡ್ಡೆ ಪ್ರೊಸೆಸ್ ಬನ್ನೊಂದು ಯಾನ ಪಾತ್ರ ಮುಗಿತೊಂದುಲ್ಲ. ಆ್ಯಂಡ್ ಹಾರ್ಡ್ಲಿ ಕಂಗ್ರ್ಯಾಚುಲೇಷನ್ಸ್ ಎಂಗ್ಲ 90 ml ತಂಡದ ಪರವಾದ ಇಡೀ ದೇವದಾಸ್ನ ನೀಲದ ತಂಡಗ ಹಾರ್ಡ್ಲಿ ಕಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಸಿನಿಮಾ ಎಡ್ಡೆ ಆ್ಯಂಡ್ ಸಂತನ ಪರವಲ್ಲ. ಥ್ಯಾಂಕ್ ಯು. ತುಳು ಚಿತ್ರರಂಗ ಉಳಿಪಿನ ರೀತಿಗೂ ನಗಲು ಬಾರಿ ಖುಷಿ ಮಾಡ್ತಾರೆ. ನನಗೆ ಪ್ರೇಕ್ಷಕರಲ್ಲಿ ಹೇಗೆ ಬರ್ತಿರಲಿಲ್ಲ ಸಿನಿಮಾ ಮಸ್ತ್ ಜನ ನಿರ್ಮಾಣ ಮಾಡಬೇಕು ನಿರ್ದೇಶನ ಮಾಡ್ತಾರೆ. ಬಟ್ ಪ್ರೇಕ್ಷಕರಿಗೆ ನಮ್ಮದು ಸುತ್ತ ಹೊರಗಡೆ ಹೆಸರದ ಮಾಡಿ ಇದೆ ಆಟ ಆಗೋದು ಉಳುಪು ಒಂದು ಎಲ್ಲೆ ಚರಿತ್ರೆ ದಿಕ್ಕಡು 5 ಪಕ್ಕ ಪಿಲಿಬೈಲಿ ಅಮ್ಮನಕ್ಕ ಚಂಡಿಗೋಡಿ ಇಂಚಿನೇಟು ಈಗಡೆ ಒಂದು 20 ಲಕ್ಷ ಕಲೆಕ್ಷನ್ ಆಗ್ತದೆ ಒಂದು ಸಮಯ ಇರ್ತದೆ. ಆ ಸಮಯ ಕೂಡ ಬರೋದನ್ನೇ ಅಂತ ಹೇಳಿ ಪ್ರಾರ್ಥನೆ ಮಾಡ್ತೀನಿ. ಹೊಸ ತಂತ್ರಜ್ಞರು ಹೊಸ ನಿರ್ದೇಶಕರು ಹೊಸ ನಾಯಕ ನಟರಲ್ಲಿ ಬೆಳೀತಾರೆ. ಹೊಸ ನಾಯಕ ನಟರಲ್ಲಿ ಇದು ವಿನೀತ್ನ ಒಂದು ಸಿನಿಮಾ ಚಲನದಲ್ಲಿ ಭಾರಿ ಯಶಸ್ವಿಯಾಗಿ ಪ್ರದರ್ಶನ ಆಗೋದು ಮಾತ್ರ ತುಳು ಸೈನಿಕಲ್ಲ ನಮ್ಮ ತುಳುವಿನ ಆಶೀರ್ವಾದ ಉಟ್ಕೊಡೋ ನಿಟ್ಟಿನಲ್ಲಿ ಪ್ರತಿ ಸಿನಿಮಾದ ಏನು ಆ್ಯಂಡ್ ನಮ್ಮ ನಿರೀಕ್ಷೆ ಮಲ್ಪಿನಂಚಿನ ಆಶೀರ್ವಾದ ಜನ ಬರ್ತಿದ್ದೇನೆ ದಾಯ ಬರ್ತಿದ್ದೇನೆ. ನಮ್ಮ ಸಿನಿಮಾ ಅಂದ್ರೆ ಪ್ರತಿ ಸಿನಿಮಾಗಳ ಹಿಂದಿ ಆವಡು ತಮಿಳ್ ಆವಡು ಕನ್ನಡ ಆವಡು ಮಲಯಾಳಂ ಸಿನಿಮಾ ರಂಗ ಬಿಡ್ದು ಬಾಕಿದ ಪೂರ ಪ್ರೇಕ್ಷಕಗಳ ಕೊರತೆ ಈ ಒಂದು ಹಿಂದಿ ಫಿಲ್ಮ್ಗಳ ಐಟ್ಲ ನಮ್ಮ ತುಳು ಭಾಷೆ ಒಂದು ಗೀತ ಪ್ರೋತ್ಸಾಹ ತಿಕ್ಕೊಳಕ್ಕಾಗ ನಮ್ಮ ಒಂದು ಸಮಾಧಾನ ಪಡುವ ದೇವದಾಸನಲ್ಲಿ ಏನಪ್ಪ ಎನ್ನಲ್ಲಿ ಇಲ್ಲ ದೇವರಲ್ಲಿ ಇಲ್ಲ ಹಿಂಗೆಲ್ಲ ತೇಜು ಪೂಜಾರಿ ನಂಗೆ ದೂರ ತೇಜು ಪೂಜಾರಿ ಒಂಜಿ ತುಳುನಾಡದ ಒಂಜಿ ನಮ್ಮ ಅಪೂರ್ವವಾದ ಸೊತ್ತು ಬರಲಿ ಪ್ರತಿ ವಿಷಯಗಳ ಅರೆ ನಾನು ಶೂಟಿಂಗ್ ಬಗ್ಗೆ ಕೂತೆ ಪ್ರತಿ ವಿಷಯಗಳಲ್ಲಿ ಅಮೂಲ್ಯವಾದ ಸೊತ್ತು ಅಂಚಿನೊಂಜಿ ಹಾರ್ಟ್ ಅಂಚಿನೊಂಜಿ ಹೃದಯ ಏರೆಗ್ಲ ಬೇನೆ ಬಂದಿಲ್ಲ ಮನಸ್ಸು ಅಂಚ ದೇವರನ ಬಗ್ಗೆನೇ ಆ ಚಿಂತನೆ ಮಾಡ್ಕೊಂಡು ದೇವದಾಸನ ಲೀನವಲ್ಲಿ ಅಮ್ಮನ ಉದಾಹರಣೆ ಈ ಸಂಸ್ಥೆ 5 ಮಕ್ಕ ಹೇಳ್ತಾನೆ ಮುರಾಣಿ ಟಿಂಚಿ ಬರ್ಪಿನ ಬಂಗದ್ದು ನಾಗ ಭಾರಿ ಬೇಜಾರಾಗ್ತದೆ ಇಂಕಲ್ಲ ನಾಯಕಿ ನಟಿ ನಾಯಕಿಯಿಂದ ಕರೆಕ್ಟ್ ದೀವಂದೆ ಎಂಗಳೊಟ್ಟು ಕೊಂಚಿ ನಮ್ಮ ಇಲ್ಲದ ಪಂಡದ ವರ್ತನೆ ಮಾಡ್ತಾರೆ. ಈ ವರ್ತನೆ ಪ್ರತಿಯೊಬ್ಬರು 2 ಕೋಟಿ ತಂದು ಯಾರು ಜೋಗುಡ ಬರ್ತಿನ ಹೊಸ ಕಲಾವಿದರ ಕೇಳೋದು ಮಸ್ತ್ ಜನ ನೆಟ್ಟು ಪೊಣ್ಣು ಜೋಕಲು ಬಹುಶಃ ಈ ಫಿಲ್ಮ್ಗಳು ಎಸ್ಪೆಷಲಿ ಈ ಫಿಲ್ಮ್ಗಳು ಮಸ್ತ್ ಪೊಣ್ಣು ಸಹ ನಿರ್ದೇಶಕರಾದ ತಂತ್ರಜ್ಞರಾಗಿ ಕೆಲಸ ಮಾಡಿದೆ. ಈ ತಂಡಗಳು ಒಂದು
ಬಾಲಿವುಡ್ ಒಂಜಿ ಸೆಟ್ ಐತಂದ್ರೆ ಪಕ್ಕ ಎಲ್ಟರ್ನ ಒಂಜಿ ಮ್ಯೂಸಿಕ್ ಒಂಜಿ ಸೆಟ್ ಐತಂದ್ರೆ ಪೂರೆಲ್ಲ ಎಡ್ಡೆ ರಾತ್ರಿ ಮಕ್ಕಳು ಬಾರಿ ಬಂದು ಪದದ ದುಂಬುದ ಪೆಟ್ಟು ಕೆಲಸ ಮಾಡಿದೆ ತೆರೆದಿದ್ದು ಪೂರ್ದೇರು ಕುಲ್ದೇರು ಲಕ್ಕದೆ ಬಾರಿ ಬಂದ ಒಂಜಿ ಸಿನಿಮಾ ಮಲ್ಲೆ ಮಾತಾಡ್ಬೋದು ಹೊಸ ಮಕ್ಕಳು ಬರ್ತಿಲ್ಲ ತುಳು ಸಿನಿಮಾಗೂ ಮಾತಿರಲ್ಲ ಇಂಥ ಪ್ರೊಡ್ಯೂಸರ್ಗಳೇ ಇಂದು ಒಂಜಿ ನಮ್ಮನೆ ಗೀತಾಮಾನ ಶಿಷ್ಯರಕ್ಕೆ ಪೂರ ಗೀತಾಮಾನ ಶಿಷ್ಯರಕ್ಕೆ ಪೂರ ಕೆಪಿ ಪಿಂಟ ಅವನು ತೂತ ಅಲ್ಲಿಗೆ ಅದೊಂದು ವಿಶೇಷ ನಮ್ಮ ತುಳುನಾಡಿಗೆ ಹೋಗಿ ನಮ್ಮ ಹುಡುಗಿ ಅವಳು ಆಕೆ ಹತ್ತಿರ ಗುಬ್ಬಳೇಲಿ ಒಂದು ಸ್ವಂತ ಕೊರಿಯೋಗ್ರಾಫರ್ ಆಪಿನ ಮೊದಲ ವಿಷಯ ಇತ್ತು 2 ಜನ ಕೊರಿಯೋಗ್ರಾಫರ್ ಬಕ್ಕ ಬಹುಮುಖ ಪ್ರತಿಭೆಗಳು ನಮ್ಮ ಕುಸೈಲ್ ದರಸೈ ನವೀನ್ ಪಡೀಲ್ ಅರವಿಂದ್ ಗೌಡ ವಿಷಯ ಪೂರ ಕಲಾವಿದಕ್ಕೆ ಬಹುಶಃ ಈ ನೆಟ್ಟ ಪಾತ್ರವನ್ನು ಯಾನು ನನ್ನ ಪಾತ್ರ ಕೊಡ್ತೇನೆ ಅವಳು ದೇವರೆಡೆ ಕೂಡ ಮಾತಾಡಲ್ಲ ಆತ್ಮೀಯ ಪತ್ರ ಪುಸ್ತಕ ಮಿತ್ರರೇ ಇಂಥ ಪ್ರತಿ ತುಳು ಸಿನಿಮಾಗಳು ಆಧಾರ ಸ್ತಂಭ ಆದಂಥ ಹೋಗಿಲ್ಲ ಇಂಗ್ಲಿಗೆ ಪ್ರಚಾರ ಕೊಡ್ತಾರೆ ಇದು ಎಡ್ಡಾತನೊಂದು ಬೇರೆ ಕೊಡ್ತಾರೆ ಈ ಪ್ರೀತಿ ಆಪಲ ಪಡು ಬೊಕ್ಕ ನವೀದ್ ನವೀದ್ ಬಾಯಿ ಮೇಲೆ ದುಬೈದ ಒಂಜಿ ತುಳು ಸಿನಿಮಾ ಹೂವು ನೋಡಲ್ಲ ಒಂಜಿ ಎದುರು ಬಸದು ಇಂಥ ಒಂದು ಟೆಲಿಫೋನ್ ಹಾಕಿ ಅವು ಈ ಕೊರೋನಾದ ಪ್ರಕರಣ ಅವು ಇಂಚಿನ ಸಂಕಷ್ಟ ಮುರಾಣಿ ಆನಾಗಲ್ಲ ಏತೋ ಜನನು ಊರಿಗೂ ಸ್ವಂತ ಕಡಪುಣ್ಣಂಚಿನ ಮಲ್ಲ ಜವಾಬ್ದಾರಿಯಿಂದ ಬಂದ ಎನ್ನ ಆತ್ಮೀಯ ಮಿತ್ರೆ ಮಾತಾಡಲಿ ನಮಸ್ಕಾರ.